ಸಂಕೇತ್ ಗುಲಾಲ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ನಿಕ್ಲೆಗೆ ಎಂಕ್ಲೆನ ಒವೇ ವಿಡಿಯೋ ಅಪ್ಲೋಡ್ ಮಲ್ತಂಡ ನೋಟಿಫಿಕೇಶನ್ ಬರ್ಪುಂಡು ಎಸ್ಪೆಲ್ ಸರ್ ಪಂಡೆ ನೆಟ್ಟೆ ಹೀರೋನೆ ಮಲ್ಪ್ಲೆ ಅಂದ್ರೆ ಏನ ಡೇಟ್ ಸಿಕ್ಕ ನೆಟ್ಟೆಗೋಸ್ಕರ ಏನೊಂದು ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಮಲ್ತೊಂದಿಲ್ಲ ಡಬ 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 ಹಾಕೊಂಡಿತ್ತು ಎಂಚ ವಿಘ್ನೇಶ್ವರ ಡಬ ಡಬ ಆಕ್ಚುಲಿ ಏನು ಫಸ್ಟ್ ಟೈಮ್ ಅಂಚಿನ ಅಶ್ಲೀಲ ಪದ ಬಳಕೆ ಮಲ್ದಿನ ಜಿದಮೂಟ ಹಾಯ್ ಮಾತೇರಿ ನಮಸ್ಕಾರ ಇನ್ನಿ ಡಿಟೆಕ್ಟಿವ್ ದಿವಾಕರ್ ಒಂದು ಮೂಜಿನದಿಂತ ಶೂಟಿಂಗ್ ಅವನುಂಡು. ಹಾಯ್ ನಮಸ್ತೆ ಯಾನಿಗೆಲ್ಲ ಮಕ್ಕದ ವಿಘ್ನೇಶ್ ಕುಲಾಲ್ ಅತ್ತಿ ಇನ್ನೇನು ನೆಟ್ಟು ರೋಲ್ ಏನಿದೆ ಇನ್ನು ವಿಷಯದ ಪನ್ನಂಡ ಡಿಟೆಕ್ಟಿವ್ ಉಂಡು ಆಲ್ರೆಡಿ ಮೋಕೆ ಉಂಡು ಅಲ್ಲ ಮೋಕೆ ಆದ ವಿಷಯದ ಡಿಟೆಕ್ಟಿವ್ ದಿವಾಕರ ಒಂದೊಂದು ರೋಲ್ ಆ್ಯಕ್ಚುಲಿ ವಿಷಯದ ಪನ್ನಾಗ ಎಸ್ಪೆಲ್ ಸರ್ ಪಂಡೆ ನೆಟ್ಟೆ ಹೀರೋನೆ ಮಲ್ಪ್ಲೆ ಅಂದ್ರೆ ಏನ ಡೇಟ್ ಸಿಕ್ಕ ನೆಟ್ಟೆಗೋಸ್ಕರ ಏನೊಂದು ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಮಲ್ತೊಂದಿಲ್ಲ ಒಕ್ಕೊಂದು ವಿಷಯ ಪಂಡೆ ಅನಡ ಆಡ ಪಂಡೆ ಏನ ಅಕಸ್ಮಾತ್ ಹೀರೋದ್ ಮಲ್ಪೋಡಿನ ನಾಡಲ್ ನೆಟ್ ತೆಲುಗುದ ಸಮಾಂತ ಅನ್ಲೆಪಡಲ್ಲ ಐಕಾರ್ ಪಂಡೇರ್ ಈ ಹೀರೋದ್ ಮಲ್ತಂದ ತೆಲುಗುದ ಸಮಾಂತ ಬಿಡ್ಲ ತುಳು ಪೂಜೆರ್ ನಾನು ಆರ್ ಬಾರ್ಪೇರ ಅಂದ್ ಅವೊಂಚೂರು ಈಗ ಹರಟೆ ಮಾತ್ರ ಒಂಚೂರು ಈಗ ಹರಟಂಡ್ ఒక ಫ್ಯಾಕ್ಟ್ ಅವೇ ಆತೆ ಗೊತ್ತುಂಡು ಬೊಕ ಪಂತನ್ ವಿಷಯದ ಪನ್ನಗ ಒಂಜೊಂಜಿ ಹೀರೋಯಿನ್ ನಟನೆ ಆಕ್ಟ್ ಮಲ್ಪುಜಿ ಬಂತು ಇರಗೊಂಜಿ 10 ಜನ ಓಡು 2-3 ಜನ ಅಂತಿಜಿ ಅವು ಎನ್ನ ಮೆತ್ತಿಪ್ಪನ ವೈಟ್ ಅಂಡ್ ವೈಟ್ ಬ್ಲಾಕ್ ಅಂಡ್ ಬ್ಲಾಕ್ ಪಚ್ಚ ಪಚ್ಚ ಅಬದ್ಧಲು ಕಮೆಂಟ್ ಬಂದೆ ವಿಷಯನ ಬಂಡೆ ಅನಂಚದಲ್ಲ ಬಂತಿಜಿ ಲೆಪಡಗ ಬಂತೆ ಲೆಪಡಗ ಬಂತೆ ಅಬ್ವಿಯಸ್ಲಿ ಆರ್ ಮಲ್ಪೇಡ ಅರೆನ್ ಲೆಪಡಗ ಅಂತ ಬಂತೆ ಬೊಕ ಮೇ ಬಿ ಯಾರನ ಡೇಟ್ಸ್ ಬಿಜಿ ಅಂಡತ ಎಂಕಲ್ಲ ಬಲ್ಲ ಮೂಲಗಳ ಪ್ರಕಾರ ಎನ್ನಲ್ಲ ಡೇಟ್ ಬಿಸಿ ಇತ್ತು ಅಂದ ಮೇರ್ನಲ್ಲ ಡೇಟ್ ಬಿಜಿ ಉಂಡು ಸೊ ಯಾನೇ ಮಲ್ತೆ ಪಾಪ ಹಾಕ್ತಾರೆ ಪಾಪದೆ ಪಾಪ ಬೊಕ ಮೇರೆ ಕಾಂಡೆ ಮುಲ್ತುಲಿ ಬಾರಿ ಬಂಗದ ಕೊಡೆ ಕಾಂಡೆ ಅಲ್ಲ ಮುಲ್ತುಲಿ ಗಂಟು ಪೂರ ಗರ್ತೊಂದಿ ಗರ್ತೊಂದು ಶೂಟು ಆಂಡ್ ಯಾಮ್ ಪಂಡೆ ಆಕ್ಚುಲಿ ಬೊಡ್ಚಿನಿ ಕ್ಯಾನ್ಸಲ್ ಮಲ್ಪಗಾನ್ ಬಟ್ ಡೆಡಿಕೇಶನ್ ದಾತಲೆ ನಾನು ಬೂರಿಯಡಲ್ಲ ಗಿಂಬಲ್ ಅಂತ ತಿರ್ತು ಪೂರ ಬಿಡ್ತು ಜವ ಅತ್ತ ಅವು ಕುಡೊಂಜಿ ಯಾರ ಜನ ಬೂರಿಯರಿಗೆ ಬೈಕ್ ಇಡಿ ಆಜನ ತೋಪ ಸ್ಕೂಟಿ ಇಡದ ಅದಲ್ಲ ಕಾಂಟ್ರಾಕ್ಟ್ ಶಾಪ್ ಲಕೊಂಡ ಆಜನ ತೋಪಂಡ ಇದಿ ಬೊಚ್ಚ ಗಾಡಿ ತೋಜವ ಗಾಡಿಲ ತೂಡ ತಕೊಳ್ಳು ಅಲ್ಲ ಬೊಚ್ಚಿ ಮನಲ್ಲಿ ಜನ ನಂಬರ್ ಆತ ಮೇರೇನೆ ತೋಪಾಗ ಹತ್ತು ಮಾರೆ ಯಾನು ಬನ್ನಾಗ ಸುನಿಲ್ ಇಂಚ ಪಲ್ಸ್ ಚೆಕ್ ಮಾಡ್ತಾನೆ ಬೂರ್ದು ಇಂಚ ಜಸಂದಿತ್ತೇರು ಬೂರ್ದು ಪಲ್ಸ್ ಚೆಕ್ ಮಾಡ್ತಾ ಪಲ್ಸ್ ದ ಸ್ಪೀಡ್ ಧೋನಿನ ಬ್ಯಾಟ್ ದ ಸ್ಪೀಡ್ ಇಡ್ಲ ಹೆಲಿಕಾಪ್ಟರ್ ಶಾಟ್ ಹಾಕುವ ಆ ಜನ ಒಂಜಿ ಬೂರ್ದು ಮಾರಿ ಕಾಮಿಡಿ ಮನ್ಪಾರತ ಕಾಮಿಡಿ ಅತ್ತ ಒಂದು ಕಾಂಡೆ ಬೂರ್ದೆ ಕಾಮಿಡಿ ಮಲ್ಜಡ ಯಾನ್ ಬನ್ನಿ ಒಂದು ಪಲ್ಸ್ ನಾರ್ಮಲ್ ಪಲ್ಸ್ ಡಬ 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 ಹಾಕೊಂಡಿತ್ತು ಇಂಚ ವಿಘ್ನೇಶ್ವರ ಡಬ ಡಬ ಇಂಚ ನಾವು ಇಂಚ ಡಬ ಡಬ ಇಂಚ ಡಬ ಡಬ ಅವ ಅಗಲ ಬೇನೆ ಅಗಲೇ ಮಾತು ಗೊತ್ತಾವಿ ನಿಗಲೇ ಗಮ್ಮತ್ ಅಪ್ಪಡು ಸುನ್ಲೆ ಇತ್ತು ನೆಕ್ಸ್ಟ್ ಟೈಮ್ ಬರ್ತಾ ಸುನ್ಲನ ಅಂಡ ಬ್ಯಾವರ್ಸಿನ ಬರ್ಬಿಸಿ ಸುಟ್ಟು ಅತ್ತ ನಿಗುಲು ರಜ್ಜಲ್ಲ ಸುನಿಲೇ ಇರತ್ತ ಮಾರೆ ಸಪ್ರ ಸುನಿಲಿ ಬೊಕ್ಕ ಆನೆ ಸುನಿಲಿ ಒಂಜಿ ಲೋಕಲ್ ಗಾಯ ಕ್ಯಾರೆಕ್ಟರ್ ಅಂಚ ರಿಚ್ ಗಾಯ ಲೋಕಲ್ ಏನನ್ನ ಐಕ್ ಮಾಡ್ನ ಏನನ್ನ ಐಕ್ ಮಾಡ್ನಿ ಐ ಈ ಲೋಕಲ್ ಅಂದೇ ಲೋಕಲ್ ಸರ್ ಬಿಲ್ಡಪ್ ಉಂಡು ಮಸ್ತ್ ಬಿಲ್ಡಪ್ ಉಂಡು ಕ್ಯಾರೆಕ್ಟರ್ ಬೊಕ್ಕ ಹೈಲೈಟೆಡ್ ಇಡೀ ಸೀನ್ಡ್ ಈರೆ ಇಡೀ ಸೀನ್ ಎದ್ದು ಬರ್ತು ಒಂಜಿ ನಿಮಿಷ ಬಾರು ಅತ್ತ ಆರೆಂಜ್ ಪಾತಿರ್ ನಿಜ್ಜತ್ತ ಮಾರೆ ಕೋಡೆಲ್ಲ ಪಾತಿರ್ ನಿಜ್ಜ ಆರೆ ಮನ್ಪು ನಿಜ್ಜಿ ಮಾರೆ ಆರು ಕ್ಯಾಮರಾ ಬಾತಿರಿ ವರ್ಕ್ಡ್ ಬಾತಿರಿ ಇರ್ ಮಾಸ್ಕ್ ದೆಪ್ಲೆ ಇರ್ನ ಗುರ್ತಾಬಜಿ ಯಾರು ಇತ್ತೆ ಒಂಚೂರು ಧೈರ್ಯ ಮಾಡ್ತದೆ ಆಕ್ಟಿಂಗ್ ಜೈದೇರಿ ಏರಿ ಇಂಚ ಒಂದು ಲಾಗ್ ಮಾಡ್ತದೆ ಕೆಟ್ಟವಾಡಿ ಏರ್ ಆರೇನ್ ಇಜ್ಜಪ್ಪ ಅವ್ರು ವರ್ಕ್ಡ್ ಪೂರ ಏನ ಅರೆ ಜಲ್ದಿ ಜಲ್ದಿ ಮಲ್ಪ್ಲೇತ ಇಂಥ ಶೂಟಿಂಗ್ ಇಂಚ ಇಂಥ
ವಿಷಯನ ಪನ್ನಾಗ ಒಂಜಿ ರೋಲ್ ಇನ್ ವೆರಿ ಚಾಲೆಂಜಿಂಗ್ ರೋಲ್ ಇಂದೆ ಪನ್ನೊಲಿ ವಿಷಯ ದಾದ ಪನ್ನಂಡಾಗ ಎಸ್ಪೆಲ್ ಸರ್ ಒಂಜಿ ನೆರ್ಪುನ ಒಂಜಿ ಸೀನ್ ಇತ್ತು ಬಟ್ ಆಕ್ಚುಲಿ ಏನು ಫಸ್ಟ್ ಟೈಮ್ ಅಂಚಿತ್ನ ಅಶ್ಲೀಲ ಪದ ಬಳಕೆ ಮಲ್ದಿನ ಜಿದಮೂಟ ಬಟ್ ಈತು ಇಂಚ ಮಲ್ತಜಿ ನೆಟ್ ಜಾಸ್ತಿ ಬತ್ತಿಪ್ಪು ಪಂಡ್ರಾಪಜಿ ಅಡಿದಮೂಟ ಬಂಡ ಈ ಲೆವೆಲ್ ಮಲ್ತಿತ್ತೆ ಅವಳ ಇಂಕು ಅರ್ರೆಗೆ ನೆರ್ಪು ನೋಡತ್ತೆ ನಮ್ಮಲ್ಲ ಭಾಗ್ಯ ಪನ್ನೊಲಿ ತಿಕ್ಕಿನ ಅಂದ ಏಪಲ ದಿಕ್ಕುಜಿ ಪಂಡ ಅಂಚ ಬರ್ಲಾಕತ್ತ ಎಡ್ಡೆ ಶೂಟ್ ಎಡ್ಡೆ ಹೋತು ಮಸ್ತ್ ಖುಷಿ ಆಂಡ್ ಅಕಸ್ಮಾತ್ ಕೂಡ ರೀಟೇಕ್ ಮಾಡಲ್ಲ ಅಂತ ರೆಡಿ ಇತ್ತೆ ಏಪಲ ದಿಕ್ಕುಜಿಲ್ಲ ಚಾನ್ಸ್ ಎಸ್ ನಮ್ಮ ಕೂಡ ಬಕ್ಕ ಈ ನೀರು ಕಾಣೆ ಬೂಡ್ದರ್ಗೆ ಹೆಚ್ಚಿನ ಚಿಲ್ಲರೆ ಬೂರ್ ಕೆಲವರು ನಡೆದಿನ ಲಾಗಡ್ ಬಾರಿ ಬಾತೀರಿ ಇನಿ ಬಾತೀರಿ ಜೀರ್ ಏನೆಲ್ಲ ಬರ್ತದೆ ನಮ್ಮ ಚೋಣ ನೆಕ್ಸ್ಟ್ ಶೂಟ್ ಕಂಟಿನ್ಯೂ ಮಲ್ಪುಗ ಆಟ ಸ್ಟುಡಿಯೋಲ್ಲಿ ಈ ಅಂಗಿ ಬಾರಿ ಓ ಮಾಡ ದಾದ ಧ್ವಜರಲ್ಲಿ ಎಂಟಿ ಧ್ವಜರಲ್ಲಿ ಪ್ರೇಮ್ ಮಾತ್ರ ಪೊರ್ಲು ಬರೋಡು ಐಸ್ ಎಂಕಲ್ಲ ಮೇರು ಏರು ಖಾಲಿ ಕಣ್ಣಿಡಿದು ನಮಸ್ತೆ ಅನ್ಪಿನೇನೆ ವಿಡಿಯೋ ಕ್ಯಾಮರಾ ನಾನು ಈ ವ್ಲಾಗ್ ಜಾಸ್ತಿ ಪಾತ್ರ ದಾಯಪಂಡ 6 ಬೈದೆ ಎಂಕಲ್ 6 ಬಂಡ ವ್ಲಾಗ್ ನಡೆ ಬಿಡುದು ಬರ್ತೆ ಕ್ಯಾಮರಾ ಸಂತು ಬಿಡ್ದು ಬರ್ತಾರಾ ಬಕ್ಕ ನಿಕ್ ದಾದ ಬಿಡ್ದು ಗೊತ್ತೇರು ಬಂತಿದ್ದೆ ನಮ್ಮ ಡಿಟೆಕ್ಟಿವ್ ಪಿಕ್ಚರ್ ಬರುತ್ತೆ ಓದಿ ಇಂತ ಮಾಡ್ತಾನೆ ಜಾಗ ನಾವು ಒಂದು ಸೂಪರ್ ಬೈಕ್ ಈ ಪಾಡು ಜನ ಮಾರಲ್ಲ ಸ್ಯಾವ್ ನಾನೇ ಬರ ಗೊತ್ತಿದ್ದೆ ಒಂದು ಸೀನ್ ಭಾರಿ ಲೈಕ್ ಬೈದನೆ ತುಷಾರ್ ಬಂದು ಮೇರ್ ತುಷಾರ್ ಬಂದು ಆಯ್ತು ಫುಲ್ ಬಿಸಿ ಇಲ್ಲೇರು ಪಾತಿರ್ನಾಥ್ ಟೈಮ್ ಇದ್ದಾರೆ ಈಗ 6 ಬಲ್ಪ್ ನೆಟ್ ಇಲ್ಲೇರು ದೇ ಬಲ್ಪ್ ಇರೋ ನಿಂಗೆ ಗೊತ್ತಿದ್ದೆ ಎಲ್ಲ ಪಿಕ್ಚರ್ ತುಲೆ ನಿಂಗೆ ಗೊತ್ತಾಗ್ತದೆ ಗಡ್ಡದ ಅಂಕಲ್ ಮನೆ ಬೆಂಡಲದ ಅಂಕಲ್ ಇತ್ತೇರು ಗಡ್ಡದ ಅಂಕಲ್ ಬಂಡ ಮೇರೆ ఒక ಮೇರೆ ಬೊಂಡದ ಅಂಕಲ್ ಬೊಂಡದ ಅಂಕಲ್ ಅಲ್ಲಿ ಚಾರಿ ತುಲಿ ಮಂಡದ ಬಚ್ಚಿದು ಹೋಗ್ತೀವಿ ಡಿಟೆಕ್ಟಿವ್ ದಿವಾಕರದ ಮೂಜಿನದಿಂದ ಶೂಟ್ ಫಿನಿಶ್ ಆಯ್ತು ನಿನ್ನೆ ಬಾರಿ ಶೂಟ್ ಬಾರಿ ಎಡ್ಡೆಡ್ ಹೋತುಂಡು ಒಡೆ ಹೋಗ್ತದೆ ಸೇಮ್ ಕಂಟಿನ್ಯೂ ಎಡ್ಡೆಡ್ ಹೋತುಂಡು ಮಾನೆ ನಾನು ಇರಬೇಕು ಓಕೆ ಅಡಿಗೆ ಉಂಟಲ್ಲಿ ಮುಗಿಪಾಗ ಹೋಗಿ ಥರ್ಡ್ ಡೇ ಆಫ್ ಶೂಟಿಂಗ್ ಡಿಟೆಕ್ಟಿವ್ ದಿವಾಕರ್ ಸಕ್ಸಸ್ಫುಲಿ ಇನ್ನು ಏನು ಪ್ಲಾನ್ ಮಾಡ್ದ ಆತ ಇಂಕಲು ಶೂಟ್ ಮಾಡ್ದ ಆ್ಯಂಡ್ ವಿ ಗಾಟ್ ಅ ವೆರಿ ಬ್ಯೂಟಿಫುಲ್ ರಿಸಲ್ಟ್ ಎಡ್ಡೆ ಬೈದುಂಡು ಸಂತು ಆರು ಮಾತ ಇಂಜೂರ್ ಮಾತ ಆಗ್ತಿದ್ರು ದೇವ್ರ ಇಂಗ್ಲೆ ದಾಲ ಆಗ್ತಿದ್ವಿ ಒಂದು ಎಲ್ಲಿ ಆಕ್ಸಿಡೆಂಟ್ ಆದಿತ್ತು ಆತ ಇಟ್ಸ್ ಅ ವೆರಿ ಮೈನ್ಯೂಟ್ ಥಿಂಗ್ ಬಟ್ ನಿಕಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಾಡು ಎಡ್ಡೆ ಕಂಟೆಂಟ್ ಮಲ್ಪನ ಎಂಕಲ್ನ ದಾದ ಒಂದು ಉಂಡು ಅದಕ್ಕೆ ಸಪೋರ್ಟ್ ಎಪ್ಪಲ್ ಮಾಡ್ತಂದು ಥ್ಯಾಂಕ್ ಯು